ನಮಸ್ಕಾರ ಮಾತ್ರೆಗಳ. ಅತ್ ಒರ ಒಂಜಿ ಹಳ್ಳಿಡ್ ಊರುಡು ಕರೆಂಟ್ ಇಜ್ಜಿ. ಒಂಜಿ 15 ಇರುವ ಫ್ಯಾಮಿಲಿ ಉಂಡು, ಅಕಲೆ ಕರೆಂಟ್ ಇಜ್ಜಿ. ಅಕಲ ಕಂಡಾಟ ಮಂಡ ಹೊಡಿತೇರು. ಅಂಚ ಅಕಲು ಪೋದು ಪಂಚಾಯತ್ ಪೋದು ಕಂಪ್ಲೇಂಟ್ ಮಲ್ತೇರು, ಎಂಕಲೆ ಕರೆಂಟ್ ಬೋಡು. ಅಂಚ ಪಂಚಾಯತ್ ಪಂಡೇರು, ಅವು ಪೂರ ಪಾತೆರು, ಗೌರ್ಮೆಂಟ್ ಪಾತೆರು, ಅರ್ಜಿ ಕನಪೆ, ಅರ್ಜಿ ಪಾಡ್ಲೇನು. ಪೂರ ಜನ ಅರ್ಜಿ ಪಾಡಿಯರು. ಎಂಚಲ ಒಂಜಿ ತಿಂಗಳು ಕರೆಂಟ್ ಬತ್ತನು. ಮುಕ್ಕಲೆ ಪೂರ ಕರೆಂಟ್ ಇಲ್ಲ, ಭಾರಿ ಖುಷಿ ಮುಕ್ಕಲೆ. ಆ ಖುಷಿಟ್ಟು ಮುಕ್ಕಲೆ ಒಂಜಿ ಮೆರವಣಿಗೆ ಎತ್ತೀನಿ ಮಾರ್ಗೋಡು ಮಾರ್ಗೋಡು, ನಲ್ತೊಂದು, ಡ್ಯಾನ್ಸ್ ಮಲ್ತೊಂದು, ಮ್ಯೂಸಿಕ್ ಪಾಡೊಂದು, ಡಬ್ಬೆ ಬೊಟ್ಟದು, ಅವು ಬೊಟ್ಟದು, ಮ್ಯೂಸಿಕ್ ಮಲ್ತೊಂದು, ಡ್ಯಾನ್ಸ್ ಮಲ್ತ ಪೋಂದು ಖುಷಿ ಕರೆಂಟ್ ಬತ್ತಿನ. ಅವು ತೂನಗ ಮುಕ್ಕಲ್ನ ನಡುಟ್ಟು ಹಿಂಗ್ ಮುಕ್ಕಲ್ನ ಅಲ್ಪುನಾಗ ಅಕಲ್ನ ಇಲ್ಲದ ನಾಯಿಲ್ಲ ನಲ್ತೊಂದುಂಡು, ನಲ್ತೊಂದು ಪೋಂದುಂಡು. ಅದ ಒರಿ ಬೆಚ್ಚಾದು ನಾ ಇಡಕೆಂಡಿ ಡೇ, ನಿಕುಲ್ದೇ ನಲ್ಪುಣ್ಯಾ? ಅದ ನಾಯಿಗೇಂಡು ಬೇಡ, ಅದ ನಿಕುಲ್ದೇ ನಲ್ಪುಣು? ಅದ ಆಯ್ ಬಂಡೆ, ಎಂಕ್ಲೆ ಕರೆಂಟ್ ಬರ್ಪುಂಡು, ಎಂಕ್ ನಲ್ತೊಂದುಲ್ಲ. ಅದ ನಾಯಿ ಬಂಡು, ನಿಕ್ಲೆ ಕರೆಂಟ್ ಬತ್ತಂಡು, ಎಂಕ್ಲೆ ಕಂಬ ಬರ್ಪುಂಡು, ಪಡಕೆ ಆಯ್ಪರೆ.